సొల్మెలు నమ్మ కుడ్ల తుಳು వార్తలు యాన డాక్టర్ ప్రియా హరీష్ ఇత ముఖ్యాంశాలు. ರೈತರಿಗೂ ಉಮೇದು ಕೊರಿಯರೆ ನಮ್ಮ ಕುಡ್ಲದ ಹೊಸ ಕಾರ್ಯಕ್ರಮ ಕೃಷಿ ಋಷಿ ಉದಿಪನ. ಕೃಷಿ ಋಷಿ ಕಾರ್ಯಕ್ರಮದ ವಿಡಿಯೋ ಬಿಡುಗಡೆ. ಅತ್ತಾವರಡು ಸರ್ಕಾರಿ ಜಾಗಿಗ ಖಾಸಗಿ ಮಲ್ತದ ಉಲಾಯಿಪಾಡುನ ಕುತಂತ್ರ. ಕುಡ್ಲಾ ಸಹಾಯಕ ಕಮಿಷನರ್ ಭೇಟಿ. ಖಾಸಗಿ ಗ್ಯಾರೇಜ್ ದೆಪ್ಪಾಯರ ಸೂಚನೆ. ತುಳುನಾಡೆಡೆ ಪುದರ್ಪೋಯಿ ಕೊಕ್ಕಡ ಕೋರಿ ಜಾತ್ರೆ. ಶ್ರೀ ವೈದ್ಯನಾಥೇಶ್ವರ ದೇವಲ್ಯದ ಕಂಡೊಗು ಪೂಕರೆ. ಬಂಡಾರಿ ಮಜಲಡು ದೇವಿರ್ನ ಕಟ್ಟೆ ಪೂಜೆ. ವಾರ್ತೆದ ವಿವರ. ರೈತರಿಗೂ ಖುಷಿಯಾಪುನ ಕಾರ್ಯಕ್ರಮ ಕೊರಡು ಅಂಚಾದ ನಮ್ಮ ಕುಡ್ಲದ ಕೃಷಿ ಋಷಿ ಕಾರ್ಯಕ್ರಮಗೂ ಮಾತಿರ್ಲ ಪ್ರೋತ್ಸಾಹ ಕೊರ್ದು ಅಕ್ಲಿಗೂ ಬಿರಿಮುಳ್ಳಾದು ಉಂತುಗಂದು ಮೂಡಬಿದ್ರೆ ಸರ್ವಿಸ್ ಕೋಆಪರೇಟಿವ್ ಬ್ಯಾಂಕ್ದ ಸಿಇಒ ಎಂ ಚಂದ್ರಶೇಖರ್ ಪಂತೆರ ನಮ್ಮ ಕುಡ್ಲ ಸ್ಟುಡಿಯೋಡು ನಡತಿನ ಕೃಷಿ ಋಷಿ ಕಾರ್ಯಕ್ರಮ ಉದಿಪನುಡು ಆರ್ಪಾತಿರಿಯರು. ನಮ್ಮ ಕುಡ್ಲ 24x7 ಚಾನೆಲ್ ಪ್ರತಿ ಬುಧವಾರ ಬಯ್ಯ 6 ಗಂಟೆಡ್ದು 7 ಗಂಟೆ ಮುಟ ಹೊಸ ಉಂಜೆ ಕಾರ್ಯಕ್ರಮ ಕೃಷಿ ಖುಷಿ ಸುರು ಮಲ್ತದಂಡ. ಆ ಕಾರ್ಯಕ್ರಮ ಗುರುವಾರ ಮಧ್ಯಾಹ್ನ 12 1 ಗಂಟೆ ಮುಟ ಪಿರ ಪ್ರಸಾರ ಆಪುಂಡು. ಬುಧವಾರ ನಮ್ಮ ಕುಡ್ಲ ಸ್ಟುಡಿಯೋಡು ಕೃಷಿ ಖುಷಿ ಕಾರ್ಯಕ್ರಮ ಉದಿಪನಗೂ ಅಟ್ಟಣೆ ಮಲ್ತದಿತ್ತಂಡು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ರವೀಂದ್ರ ಬಿ ಗುರ್ಕಾರ್ಮೆ ವಹಿಸಿದ ಬೆನ್ನೆರಿನ ಸೇರಿಗಿಡು ಕೃಷಿ ಖುಷಿ ಕಾರ್ಯಕ್ರಮನು ಎಡ್ಡೆ ಮುಚ್ಚಿದ ದೈಕ ನೀರು ಮೈತದ ಉದಿಪನ ಮಲ್ತೆರು. ದುವೆ ಪೊರ್ತುಡು ಕೃಷಿ ಖುಷಿ ಕಾರ್ಯಕ್ರಮದ ವಿಡಿಯೋ ಚಿತ್ರ ಬಿಡುಗಡೆ ಮಲ್ತಡು. ಮೂಡಬಿದ್ರೆ ಸರ್ವಿಸ್ ಕೋಆಪರೇಟಿವ್ ಬ್ಯಾಂಕ್ದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಎಂ ಚಂದ್ರಶೇಖರ್, ಕುಡ್ಲ ಕೃಷಿ ವಿಜ್ಞಾನ ಕೇಂದ್ರದ ಹಿರಿಯ ವಿಜ್ಞಾನಿ ಡಾಕ್ಟರ್ ಟಿಜೆ ರಮೇಶ್ ಇಂಚ ಬೆನ್ನೆರು ಕೃಷಿ ಖುಷಿ ಕಾರ್ಯಕ್ರಮಕ್ಕೂ ಎಡ್ಡೆಪ್ಪು ಬೈಕೇರು. ಹೂ ಬಿಡುವಾಗ ಅದು ಕಾಯಿ ಆಗುವಾಗ ಪ್ರತಿ ಹಂತದಲ್ಲಿ ಅದನ್ನು ಗಮನಿಸಿ ಆ ಸಿಗುವ ಸಂತೋಷಕ್ಕೆ ಬೆಲೆ ಕಟ್ಟಲಿಕ್ಕೆ ಸಾಧ್ಯ ಇಲ್ಲ. ಈ ಹಿನ್ನೆಲೆಯಲ್ಲಿ ನಾವು ರೈತರ ಈ ಕೃಷಿ ಕಾರ್ಯಕ್ರಮ ಕೃಷಿ ಖುಷಿ ಅಂತೇಳಿ ನಾವು ಆಗಲೇ ಹೇಳಿತ್ತು. ಇದು ಸಾಧಾರಣ ಈ ಒಂದು ವರ್ಡ್ ಅದು ನಮ್ಮ ಬ್ಯಾಂಕಿನಲ್ಲೇ ಹೆಸರಿಟ್ಟದ್ದು ಅಂತ 6-7 ವರ್ಷದ ಹಿಂದೆ ಕೃಷಿ ಖುಷಿಯಲ್ಲಿ ನಾವು ಹಲವಾರು ಕಾರ್ಯಕ್ರಮಗಳನ್ನು ಮಾಡಿದ್ದೇವೆ. ಪ್ರತಿ ವರ್ಷ ಕೂಡ ಮಾಡ್ತಾ ಇದ್ದೇವೆ. ನಮ್ಮ ಬ್ಯಾಂಕಿನ ವತಿಯಿಂದ ಅದನ್ನು ಮಾಡ್ತಾ ಇದ್ದೇವೆ. ಈ ಒಂದು ಕೃಷಿ ಕ್ಷೇತ್ರವನ್ನೇ ಅವಲಂಬಿಸಿಕೊಂಡು ಸುಮಾರು 60% ಜನರು ಇದನ್ನು ಜೀವನೋಪಯೋಗವಾಗಿ ಮಾರ್ಗವಾಗಿ ಅವಲಂಬಿಸಿಕೊಂಡಿದ್ದಾರೆ. ಅದೇ ರೀತಿ ಈ ಒಂದು ಕೃಷಿ ಕ್ಷೇತ್ರದಿಂದ ಸುಮಾರು 60% ಜನರಿಗೆ ಒಂದು ಉದ್ಯೋಗ ಅವಕಾಶ ಕಲ್ಪಿತವಾಗಿದೆ. ಮತ್ತು ಹೆಚ್ಚಿನ ರೈತರು ಏನಾಗ್ತಿದೆ ಅಂತಂದರೆ ಹೆಚ್ಚಿನ ರೈತರು ಕೃಷಿಯನ್ನು ಸಾಂಪ್ರದಾಯಿಕ ಪದ್ಧತಿಯಲ್ಲಿ ಅಳವಡಿಸಿಕೊಂಡು ಮಾಡ್ತಾಯಿದ್ದಾರೆ. ಇದರಿಂದ ಬರ್ತಕ್ಕಂಥ ಆದಾಯ ಮತ್ತು ಇಳುವರಿ ಭಾಳ ಕಡಿಮೆ ಆಗ್ತಾಯಿದೆ. ಆಲ್ಮೋಸ್ಟ್ 30 ಸೆಕ್ಟರ್ಸ್ನಲ್ಲಿ ಎಂಪ್ಲಾಯ್ಮೆಂಟ್ ಆಪರ್ಚುನಿಟಿ ಇದೆ. ರೈಟ್ ಫ್ರಮ್ ಟೂರಿಸಮ್, ಫಿಶರೀಸ್, ಪೋಸ್ಟ್ ಹಾರ್ವೆಸ್ಟ್ ಟೆಕ್ನಾಲಜಿ, ಡ್ರಗ್ಸ್, ಫಾರ್ಮಸ್ಯೂಟಿಕಲ್ಸ್, ಅಕ್ವಾಕಲ್ಚರ್, ಆಮೇಲೆ ಅದರಲ್ಲಿ ಅಗ್ರಿಕಲ್ಚರ್, ಅಕ್ವಾಟಿಕ್ ಅಗ್ರಿಕಲ್ಚರ್, ಆರ್ನಮೆಂಟಲ್ ಫಿಶ್, ಎಲ್ಲಿ ತುಂಬ ಪೊಟೆನ್ಷಿಯಲ್ ಇದೆ. ಇವಾಗ ಈಚ್ ಒಂದು ಪ್ರಪೋಸಲ್ ಮಾಡ್ತಾ ಇದ್ದೀವಿ, ಸೆಂಟ್ರಲ್ ಗೌರ್ಮೆಂಟ್ಗೆ ಕಳಿಸ್ತಾ ಇದ್ದೀವಿ. ಇದೆಲ್ಲ ನೋಡಿದ ಮೇಲೆ ನಮ್ಮ ಹುಡುಗರು ಯಾರು ನೆಕ್ಸ್ಟ್ ಜನರೇಷನ್ ಬರ್ತಾರೆ ಅವ್ರಿಗೆಲ್ಲ ತುಂಬ ಲಾಭದಾಯಕ ಆಗ್ಬೋದು. ಇದು ಕುಡ್ಲ ಮೀನುಗಾರಿಕಾ ಕಾಲೇಜದ ಡೀನ್ ಬೊಕ್ಕ ಪ್ರೊಫೆಸರ್ ಸೆಂಥಿಲ್ವೆಲ್, ಕೃಷಿ ವಿಚಾರ ವಿನಿಮಯ ಕೇಂದ್ರದ ಮಾಜಿ ಗುರ್ಕಾರ್ಯರು ರಾಜವರ್ಮ ಬೈಲಂಗಡಿ, ತೋಟಗಾರಿಕೆ ಬಂಟ್ವಾಳದ ಹಿರಿಯ ಸಹಾಯಕ ನಿರ್ದೇಶಕರು ಜಾಯ್ ಪ್ರದೀಪ್ ಡಿಸೋಜಾ, ಪಶುಪಾಲನಾ ಬೊಕ್ಕ ಪಶು ವೈದ್ಯಕೀಯ ಸೇವಾ ಇಲಾಖೆ ಸುಳ್ಯದ ಸಹಾಯಕ ನಿರ್ದೇಶಕರು ಡಾಕ್ಟರ್ ನಿತಿನ್ ಪ್ರಭು, ಕೃಷಿ ಖುಷಿ ಕಾರ್ಯಕ್ರಮ ನಡಪಾದು ಕೊರುಪುನ ಪ್ರದೀಪ್ ಉಪಾಧ್ಯಾಯ ಪಾಲ್ಗೊಂಡರು. ನಿತಿನ್ ಸಾಲ್ಯನ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಉದಿಪನುರ್ದು ಬೊಕ್ಕ ಕೃಷಿ ಖುಷಿ ಸುರುತ್ತ ವಾರದ ಕಾರ್ಯಕ್ರಮ ಪ್ರಸಾರ ಮಲ್ತಡು. ಈ ಕಾರ್ಯಕ್ರಮ ವಾರ ಬುಧವಾರ ಬಯ್ಯ 7 ಗಂಟೆ ಮುಟ ನಮ್ಮ ಕುಡ್ಲ 24x7 ಚಾನೆಲ್ ಪ್ರಸಾರ ಆಪುಂಡು. ಸಿಐಡಿ ಡಿವೈಎಸ್ಪಿ ವಿ ಲಕ್ಷ್ಮಿ ಬೆಂಗಳೂರು ಜೀವದೆ ತೊಂದರೆ. 33 ವರ್ಷ ಪ್ರಾಯದ ಪೊಲೀಸ್ ಅಧಿಕಾರಿ ಜೀವದೊತ್ತನರೆ ಕಾರಣದಾದೆಂದು ತಿಳಿದು ಬೈದಿದೆ. 2014 ಬ್ಯಾಚ್ ಕೆಎಸ್ಪಿಎಸ್ ಅಧಿಕಾರಿ ಲಕ್ಷ್ಮಿ 2017 ಸಿಐಡಿ ಡಿವೈಎಸ್ಪಿ ಆದಿತ್ಯರ.
ಸಿಐಡಿ ಡಿವೈಎಸ್ಪಿ ವಿ ಲಕ್ಷ್ಮಿ ಬೆಂಗಳೂರು ಕೆಕ್ಕಿಲ್ಗೆ ಬಲ್ಲಪಾಡ್ದು ಜೂವತೊನ್ನ ಸಂಗತಿ നടത്തുന്നുണ്ട് ಕಾರಣ ತೆರೆದು ಬೈದಿಚಿ ಅರೆಗೂ 33 ವರ್ಷ ಪ್ರಾಯ ಆದಿತ್ತನ ಅರೆನ ಪರಿಚಯದಕ್ಲಿನ ಇಲ್ಲಡು 6 ಜೀವದ ತೊಂದರೆ ಬುಧವಾರ ಅನ್ನಪೂರ್ಣೇಶ್ವರಿ ನಗರದ ಆರಿನ ಪರಿಚಯದಕ್ಲಿನ ಇಲ್ಲಡೆ ಪೋದು ರಾತ್ರಿ ಪಾರ್ಟಿಡ್ ಪಾಲ್ದ ತೊಂದರೆ ರಾತ್ರಿ ಅಂದಾಜಿ 10ಕ್ಕೆ 6 ಇತ್ತಿನ ಕೊಂಡಿಡು ಜೀವದ ತೊಂದರೆ ಲಕ್ಷ್ಮೀರನ ಕಂಡನಿ ಹೈದರಾಬಾದ್ಗೆ ಪೋದಿತ್ತಾರೆ ಲಕ್ಷ್ಮೀರನ ದೋಸ್ತಿನ ಅಪಾರ್ಟ್ಮೆಂಟ್ ಕೋವಿಡ್ ಕೇರ್ ಸೆಂಟರ್ ಶುರು ಮಲ್ತದನ ಅಂಚಾದ ಅಪಕಪಕ ಲಕ್ಷ್ಮಿ ಅಡೆಗೆ ಪೋಂದಿತ್ತರ ಕರಿನ ಕೆಲವು ತಿಂಗಳಿಡ್ದು 6 ಮಾನಸಿಕವಾದ ಆತ ಸರಿ ಜಾಣಂದು ತೆರೆದು ಬೈದನ ಅನ್ನಪೂರ್ಣೇಶ್ವರಿ ನಗರದ ಪೊಲೀಸರು ತನಿಖೆ ಮಲ್ತೊಂದುಲ್ಲೆರು 33 ವರ್ಷ ಪ್ರಾಯದ ಲಕ್ಷ್ಮಿ 2014 ಕೆಎಸ್ಪಿಎಸ್ ಬ್ಯಾಚ್ ಅಧಿಕಾರಿ ಆದಿತ್ತದು 2017 ಸಿಐಡಿ ಡಿವೈಎಸ್ಪಿ ಆದ ಅಧಿಕಾರದ ತೊಂದರೆ ಅಪರಾಧ ತಡೆಪುನ ತಿಂಗೊಲ್ದ ಆಚರಣೆ ಲೆಕ್ಕೊಡು ಮೂಡಬಿದ್ರೆ ಪೊಲೀಸ್ ಸ್ಟೇಷನ್ ಯಜಮಾನಿಕೆಡು ಆಟೋ ರಿಕ್ಷಾ ಡ್ರೈವರ್ ಬೊಕ್ಕ ದನಿಕುಲು ಅಂಚನೆ ಪೊಲೀಸರಿಡ್ದು ಬೆದ್ರಾ ಪೇಂಟೆಡ್ ವಾಹನ ಜಾಥಾ ನಡಪಾಯರ ಬೆದ್ರ ಪೊಲೀಸ್ ಸ್ಟೇಷನ್ ದುಂಬಾಳ್ತಿಡು ಅಪರಾಧ ತಡೆಪುನ 1 ತಿಂಗೊಲ್ದ ಆಚರಣೆ ಲೆಕ್ಕೊಡು ಬೆದ್ರ ಪೇಂಟೆಡ್ ವಾಹನ ಜಾಥಾ ನಡಪಾಯರು ರಿಕ್ಷಾ ಡ್ರೈವರ್ಲು ಬೊಕ್ಕ ರಿಕ್ಷಾದ ಧನಿಕುಲು ಅಂಚನೆ ಪೊಲೀಸರು ಗಾಡಿನ ಜಾಥೋಡು ಪಾಲ್ದೊಂಡೆರು ಮೂಡಬಿದ್ರೆ ಪೊಲೀಸ್ ನಿರೀಕ್ಷಕರು ಬಿಎಸ್ ದಿನೇಶ್ ಕುಮಾರ್ ಒತ್ತು ನಿರೀಕ್ಷಕರು ಸುದೀಪ್ ಆಟೋ ಡ್ರೈವರ್ ಬುಕ್ಕ ಧನಿಕ್ಲಿನ ಸಂಘದ ಗುರ್ಕಾರರು ಜಯರಾಮರಾವ್ ಒತ್ತು ಗುರ್ಕಾರರು ವಿಶ್ವನಾಥ ಬಿಎ ನಾರಾಯಣ ಕಾರ್ಯಂತಿರು ಆನಂದ ಪೂಜಾರಿ ಪಾಲ್ದೊಂಡೆರು ಶ್ರೀ ಮುರುಡೇಶ್ವರ ದೇವಸ್ಥಾನನು ಅಭಿವೃದ್ಧಿ ಮಲ್ತದು ನಾಡದ ಒಂಜಿ ಪ್ರಧಾನ ಕ್ಷೇತ್ರ ಅದು ಬೆಳಗುನಂಚ ಮಲ್ತದಿನ ಉದ್ಯಮಿ ಆರ್.ಎನ್. ಶೆಟ್ಟಿ ಬುಧವಾರ ತೀರ್ದೆರ ಅರೆಗೂ 92 ವರ್ಷ ಪ್ರಾಯ ಆದಿತ್ತರ ಹಿರಿಯ ಉದ್ಯಮಿ ಶಿಕ್ಷಣ ತಜ್ಞರು ಆರ್.ಎನ್. ಶೆಟ್ಟಿ ಮುರುಡೇಶ್ವರ ಬುಧವಾರ 92 ವರ್ಷ ಪ್ರಾಯಡು ತೀರಿಯರು ಆರ್.ಎನ್. ಶೆಟ್ಟಿಂದು ಜನ ಪುಗಾಡ್ತೆ ಪಡೆದಿತ್ತಿನ ಡಾಕ್ಟರ್ ರಾಮನಾಗಪ್ಪ ಶೆಟ್ಟಿ ಉತ್ತರ ಕನ್ನಡ ಜಿಲ್ಲೆದ ಭಟ್ಕಳ ತಾಲೂಕು ಮುರುಡೇಶ್ವರಡು 1927 ಆಗಸ್ಟ್ 15ಕ್ಕೆ ಪುಟುದಿತ್ತೆರು ಮುರುಡೇಶ್ವರ ದೇವಸ್ಥಾನದ ಆನುವಂಶಿಕ ಆಡಳಿತಾಧಿಕಾರಿ ಆದಿತ್ತಿನ ಆರ್.ಎನ್. ಶೆಟ್ಟಿ ಮುರುಡೇಶ್ವರ ದೇವಸ್ಥಾನನು ಅಭಿವೃದ್ಧಿ ಮಲ್ತದು ಅವು ರಾಜ್ಯ ದೇಶದ ಮಟ್ಟಡು ಮಲ್ಲ ಪುದರು ಪಡೆತನು ಮುರುಡೇಶ್ವರದ ಕಡಲ ಬರಿಟ್ಟು 123 ಅಡಿ ಎತ್ತರದ ಶಿವನ ಮೂರ್ತಿ ತಾಪನೆ ಮಲ್ತದಿತ್ತೆರು ಆರ್.ಎನ್. ಶೆಟ್ಟಿ ತೀರ್ನಿಕ್ ಮುಖ್ಯಮಂತ್ರಿ ಯಡಿಯೂರಪ್ಪರು ಸೇರ್ದು ಪಾಕಚನ ನಾಯಕರು ಬೇಜಾರು ತೆರಿಪಾದರು ಕೃಷಿ ಮನೆತನಟ್ಟು ಪುಟುದಿನ ಆರ್.ಎನ್. ಶೆಟ್ಟಿ ಕಟ್ಟುನ ಹೋಟೆಲ್ ಉದ್ಯಮ ಬರವು ಸಂಸ್ಥೆ ಇಂಚ ಅವೇತೋ ಅಭಿವೃದ್ಧಿ ಕೆಲಸಲಡು ಮಲ್ಲ ಪುದರು ಪಡೆದಿತ್ತಿರಂದು ಮುಖ್ಯಮಂತ್ರಿ ಟ್ವಿಟರ್ ತೆರಿಪಾದರು ಉದ್ಯಮ ಶಿಕ್ಷಣ ಸಮಾಜ ಸೇವೆ ಇಂಚ ಮಾತಿಟ್ಲ ಬಿಡ್ಸರಾದಿತ್ತಿನ ಶೆಟ್ರ್ ಉದ್ಯಮಿಯಾದ ದೇಶ ಪಿದೈ ದೇಶಲಡು ಪುದರು ಪಡೆತಿರು ಸಾರಥ ವರ್ಮುಣುತ್ತ ಆಸ್ಪತ್ರೆಯಲ್ಲಿಟ್ಟು ಪಾಲುದಾರ ಸಂಸ್ಥೆ ಆರ್.ಎನ್. ಶೆಟ್ಟಿ ಅಂಡ್ ಕಂಪನಿ ಶುರು ಮಲ್ತಿದ್ದರು ಹೆಡ್ಕಲ್ ಜಲಾಶಯ ತಟ್ಟಿಹಳ್ಳ ಜಲಾಶಯ ಸೂಪ ಜಲಾಶಯ ಗೇರುಸುಪ್ಪ ಜಲಾಶಯ ಮಾಣಿ ಅಣೆಕಟ್ಟು ವಾರಾಹಿ ಜಲವಿದ್ಯುತ್ ಯೋಜನೆ ಕೊಂಕಣ ರೈಲು ಸುರಂಗ ರಾಷ್ಟ್ರೀಯ ರಾಜಮಾರ್ಗ ಕಟ್ಟುನ ಇಂಚಿತ್ತಿ ಯೋಜನೆಯನ್ನು ಆರ್ಎನ್ ಕಂಪನಿಡ್ ಗೆಲ್ಮೆಡು ಮಲ್ತದ ಆರ್.ಎನ್. ಶೆಟ್ಟಿ ಜನಮೆಚ್ಚುಗೆ ಪಡೆದಿದ್ದರು ತುಳುನಾಡದ ಪುದರ್ಪೋಯಿ ಕೊಕ್ಕಡ ಕೋರಿ ಜಾತ್ರೆ ಬುಧವಾರ ನಡೆತಂಡ ಶ್ರೀ ವೈದ್ಯನಾಥೇಶ್ವರ ದೇವಸ್ಥಾನದ ದೇವೇರ್ನ ಕಂಡೊಡು ವರ್ಷಲ ಈ ಜಾತ್ರೆ ನಡಪುಂಡು ಕೋರಿ ಕಂಡೊಡು ಪೂಕರೆ ಪಾಡಿಯರ ಬೆಳ್ತಂಗಡಿ ತಾಲೂಕುದ ಕೊಕ್ಕಡ ಶ್ರೀ ವೈದ್ಯನಾಥೇಶ್ವರ ದೇವಸ್ಥಾನಡು ವಿಶೇಷ ಆಚರಣೆ ಕೋರಿ ಜಾತ್ರೆ ವರ್ಷಲ ನಡಪುಂಡು ಈ ಸರ್ತಿ ಬುಧವಾರ ಕೊಕ್ಕಡ ಕೋರಿ ಜಾತ್ರೆಗೆ ಅಟ್ಟಣೆ ಆದಿತ್ತಂಡು ತುಳುನಾಡದ ಪುದರ್ಪೋಯಿ ಶ್ರೀ ವೈದ್ಯನಾಥೇಶ್ವರ ದೇವಸ್ಥಾನದ್ದು ಒಂತೆ ದೂರ ಉಪ್ಪುನ ದೇವಸ್ಥಾನದ ಕಂಡುಗು ಶ್ರೀ ವೈದ್ಯನಾಥೇಶ್ವರ ಬುಕ್ಕ ವಿಷ್ಣುಮೂರ್ತಿ ದೇವರನ್ನು ಮೆರವಣಿಗೆಡು ಕೊನದು ಕೋರಿ ಕಂಡುಡು ದತ್ತು ನಡೆದು ಬೊಕ್ಕ ಕಂಡದ ನಡುಟ್ಟು ಪೂಕರೆ ಪಾಡಿಯರು ನಾಗಬ್ರಹ್ಮ ದೈವಲು ಇತಿದು ಭಂಡಾರಿ ಮಜಲದ ಕಟ್ಟಿಡು ದೇವರಿಗೆ ಕಟ್ಟೆ ಪೂಜೆ ನಡಪಾಯರು ಬೆಳ್ತಂಗಡಿ ಶಾಸಕರು ಹರೀಶ್ ಪುಂಜ ಕೊಕ್ಕಡ ಕೋರಿ ಜಾತ್ರೆಡು ಪಾಲ್ದೊಂಡೆರು
ಒಡಿಪುದ ಯಕ್ಷಗಾನ ಕಲಾರಂಗ ಕೊರ್ಪುನ ಪೆರ್ಲಾ ಕೃಷ್ಣ ಭಟ್ ಯಕ್ಷಗಾನ ಪ್ರಶಸ್ತಿ ಬೊಕ್ಕ ಮಟ್ಟಿ ಮುರಳೀಧರ್ ರಾವ್ ಪ್ರಶಸ್ತಿಗೆ MN ಹೆಗ್ಡೆ ಯಲ್ಲಾಪುರ ಬೊಕ್ಕ ಸಾಂತೂರು ಸದಾಶಿವರಾಯರೇನು ಅಜತಿದೆರ ಡಿಸೆಂಬರ್ 25 ಸಿರಿಕೃಷ್ಣ ಮಠದ ಅಂಗನಡು ಪ್ರಶಸ್ತಿಲೇನು ಕೊರ್ಪೆರ. ಒಡಿಪುದ ಯಕ್ಷಗಾನ ಕಲಾರಂಗ ವರ್ಷಲ ಯಕ್ಷಗಾನ ಪ್ರಶಸ್ತಿಲೇನು ಕೊರೊಂದಿತ್ತದು ಈ ಸರ್ತಿದ ಅರ್ಥಧಾರಿ ಪೆರ್ಲಕೃಷ್ಣ ಭಟ್ ನೆಂಪುದ ಪ್ರಶಸ್ತಿಗೆ ಅರ್ಥಧಾರಿ ನಿವೃತ್ತ ಉಪನ್ಯಾಸಕರು MN ಹೆಗಡೆರೇನು ಅಜತಿದೆರು ಅಂಚನೆ ಕಲಾ ಪೋಷಕರು ಮಟ್ಟಿ ಮುರಳೀಧರ ರಾವ್ ಪ್ರಶಸ್ತಿಗೆ ಹಿರಿಯ ಅರ್ಥಧಾರಿ ಪ್ರವಚನಗಾರರು ಸಾಂತೂರು ಸದಾಶಿವರಾಯರೇನು ಅಜತಿದೆರು ಪ್ರಶಸ್ತಿಡು 20,000 ರೂಪಾಯಿ ಪಣವುದ ಇನಾಮು ಉಪ್ಪುಂಡು. ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ಒಡಿಪು ಶ್ರೀಕೃಷ್ಣ ಮಠದ ಅಂಗನಡು ಡಿಸೆಂಬರ್ 25 ಬಯ್ಯ 5 ಗಂಟೆಗೆ ನಡಪೆರವುಂಡು. ಪರ್ಯಾಯ ಅದಮಾರು ಮಠಾಧೀಶರು ಈಶಪ್ರಿಯ ತೀರ್ಥ ಸ್ವಾಮೀಜಿಯರು ಪ್ರಶಸ್ತಿನು ಕೊರ್ಪೆರು. ಕೊಲ್ಲೂರು ಶ್ರೀ ಮುಕಾಂಬಿಕೆ ದೇವಾಲಯಗೂ ಸಂಬಂಧಪಟ್ಟದು ಪುನಃ ಕೊಡಚಾದ್ರಿ ಪರ್ವತ ತಿರ್ಗಾಟದಕ್ಲೆಗೂ ಒಂಜಿ ಪೆರ್ಮೆದ ತಾಣ ಆದುಂಡು. ಕೊಡಚಾದ್ರಿಗೂ ರಾಜ್ಯ ಸರ್ಕಾರ ರೋಪ್ವೇ ಪಾಡಿರೆ ಕಾರ್ಯಯೋಜನೆ ಪಾಡೊಂದುಂಡು. ಇತ್ತೆ ಆವಾಗಿಟ್ಟು ಒಂಜಿ ವರದಿ. ಕೊಲ್ಲೂರು ಶ್ರೀ ಮೂಕಾಂಬಿಕೆನ ದೇವಸ್ಥಾನ ಆದಿಶಂಕರಾಚಾರ್ಯರದ್ದು ಸ್ವಯಂಭೂ ಲಿಂಗದ ಒಟ್ಟುಗೂ ಶ್ರೀಚಕ್ರ ತಾಪನೆ ಆದುಪ್ಪುನ ಕಾರಣಕ್ಕದ ಕ್ಷೇತ್ರ ಆದುಂಡು. ಈ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟದು ಉಪ್ಪುನ ಕೊಡಚಾದ್ರಿ ಪರ್ವತ ಇತ್ತೆ ಭಾರಿ ಸುದ್ದಿಡುಂಡು. ಕೊಡಚಾದ್ರಿ ಗುಡ್ಡಡು ಕಾಲಭೈರವ ಬೊಕ್ಕ ಭದ್ರಕಾಳಿ ಅಮ್ಮನ ಸಾನ್ನಿಧ್ಯ ಅಂಬಾವನ ಚಿತ್ರಮೂಲ ಇಂಚಿತ್ತಿ ಪುರಾಣ ಪುದರು ಪೋಯಿ ಜಾಗಿಲು ಉಲ್ಲ ಜನಕ್ಕುಲು ಇಡೆಗು ಜೀಪುಲೆಡು ಬರ್ಪೆರು ಪರ್ವತ ಏರುನಕ್ಲೆಗು ಭಾರಿ ಕುಶಿತ್ತ ತಾಣ ಒಂದು ಆದುಂಡು. ಈ ಪರ್ವತಕ್ಕೂ ರಾಜ್ಯ ಸರ್ಕಾರ ರೋಪ್ವೇ ಪಾಡಾಯರೆ ಕಾರ್ಯಯೋಜನೆ ಪಾಡ್ದಂಡು. ಬೈಂದೂರು ಶಾಸಕರು ಸುಕುಮಾರ್ ಶೆಟ್ಟಿ ದುಂಬಾಳ್ತಿಡು ಕೆಲವು ವಾರಡ್ ತುಂಬು ಸರ್ವೆ ಕೆಲಸ ನಡೆತದಂಡು. ಕೊಲ್ಲೂರು ಕೈತಲದ ದಳಿಪನ್ಪುನ ಜಾಗೆಡ್ದು ಕೊಡಚಾದ್ರಿ ಜೇರಮುಟ್ಟ ಅವಲವಲು ಪಿಲ್ಲರ್ ಪಾಡ್ದು ರೋಪ್ವೇ ಮಲ್ಪುನ ಯೋಜನೆ ಉಂಡು. ಹಿಮಾಚಲ ಪ್ರದೇಶದ ವೈಷ್ಣೋದೇವಿ ಶಿಮ್ಲಾ ಇಂಚಿತ್ತೆ ತಿರ್ಗಾಟ ತಾಣಲು ನೆಂಚ ಮುಲ್ಪಲ ರೋಪ್ವೇ ಪಾಡ್ದು ತಿರ್ಗಾಟ ಉದ್ಯಮಗೂ ಉಮೇದು ಕೊರ್ಪುನವು ರಾಜ್ಯ ಸರ್ಕಾರದ ಉದ್ದೇಶ. ಶಕ್ತಿದಾಂತಿನಕ್ಲೆಗ್ ಪರಬೇರಿಗ್ ಕೊಡಚಾದ್ರಿ ಏರಿಯರೆಲ್ಲ ಒಂದು ಬಾರಿ ಉಪಕಾರ ಆಪುಣಂದು ಶಾಸಕರನ ಆಲೋಚನೆ ಆಂಡ ಕೇಮಾರ ಈಶ ವಿಠಲದಾಸ ಸ್ವಾಮೀಜಿ ಈ ಯೋಜನೆ ಪವಿತ್ರವಾಯಿನ ಕ್ಷೇತ್ರಗೂ ಒಡಕು ಆಪುಣಂದು ದೂರ್ದೇರು ಊರ್ದಕಲು ಈ ಬಗೆಟ್ ದಾದಪಂಪಿರು ಕೇಳನೆ. ಕೊಡಚಾದ್ರಿಗೆ ರೋಪ್ವೇ ಮಾಡ್ತಕ್ಕಂಥ ವಿಚಾರ ಭಾಳ ಖಂಡನೀಯ. ಯಾಕಂತ ಹೇಳಿದ್ರೆ ಕೊಲ್ಲೂರಿಗೆ ಇವತ್ತು ಬರುವಂಥ 10,000 ಜನ ಭಕ್ತಾದಿಗಳಿಗೆ ಸರಿಯಾದ ಶೌಚಾಲಯ ಆಗಿರ್ಬೋದು ಅಥವಾ ಮೂಲಭೂತ ಸೌಕರ್ಯಗಳಿಲ್ಲ. ನಾಳೆ ಈ ರೋಪ್ವೇ ನಿರ್ಮಾಣದಿಂದಾಗಿ ಕೊಡಚಾದ್ರಿಗೆ ನಾಳೆ ದಿನಕ್ಕೆ 10,000 ಜನ ಹೋದಾಗ ಅವರಿಗೆ ಆ ಮೂಲಭೂತ ಸೌಕರ್ಯಗಳನ್ನು ಒದಗಿಸಲಿಕ್ಕೆ ಕೊಡಚಾದ್ರಿಯನ್ನು ಕಡಿತಾರೆ. ಅಲ್ಲಿ ಪುನಃ ಬೇರೆ ಬೇರೆ ಆದಂಥ ಮೂಲಭೂತ ಸೌಕರ್ಯವನ್ನು ಒದಗಿಸೋಸ್ಕರ ಅಲ್ಲಿನ ಮಾರ್ಪಾಡುಗಳನ್ನು ಮಾಡ್ತಾರೆ. ಆ ಬೆಟ್ಟವನ್ನು ಡೆಮೊಲಿಷ್ ಮಾಡಿ ಬೇರೆ ಬೇರೆ ರೀತಿಯ ಅಭಿವೃದ್ಧಿ ಕಾಮಗಾರಿಗಳಿಗಾಗಿ ಅದನ್ನು ತೊಡಗಿಸ್ಕೊಳ್ತಾರೆ ಆ ಬೆಟ್ಟವನ್ನು. ಅದರಿಂದಾಗಿ ಆ ಬೆಟ್ಟ ಜರಿಯುವಂಥ ಸ್ಥಿತಿಯೂ ಇರ್ತದೆ. ಹೇಗೆ ಮಡಿಕೇರಿಯಲ್ಲಾಯಿತು ಆ ಸ್ಥಿತಿ ಇಲ್ಲಿಗೆ ಬರಬಾರ್ದು ಅನ್ನುವಂಥ ಉದ್ದೇಶ. ಹಾಗೆಯೇ ಸೋಪರ್ಣಿಕೆ ಉಗಮ ಸ್ಥಾನ ಅದು ಹಾಗೇ ಇರಲಿ, ಯಾವುದೇ ರೀತಿಯಿಂದನೂ ಡೆವಲಪ್ಮೆಂಟ್ ಅಂತ ಹೇಳಿ ಡೆಸ್ಟ್ರಾಯ್ಮೆಂಟ್ ಮಾಡೋದು ಬೇಡ. ಇವತ್ತಿರ್ತಕ್ಕಂಥ ಏನು ಇದೆ ಯಥಾಸ್ಥಿತಿ ಅದನ್ನೇ ಕಾಯ್ದುಕೊಂಡು ಬಂದರೆ ಭಾಳ ಒಳ್ಳೆಯದು. ಕೊಲ್ಲೂರುಡ್ದು ಕೊಡಚಾದ್ರಿ ಮುಟ್ಟ ಜನಕ್ಲಿನ ಕೊನೆಗೆರೆ 500 ಹೆಚ್ಚ ಜೀಪುಲು ಉಂಡು. ಈ ಕೇಬಲ್ ಕಾರ್ ರೋಪ್ ಬತ್ತಂಡ ಜೀಪು ದಕ್ಲಿನ ಬಂಜಿಗೆ ಪೆಟ್ಟು ಪೂರ್ಣ ಪೋಡಿಕೆ ಉಂಡು. ಕೊಲ್ಲೂರುಡ್ದು ಕೊಡಚಾದ್ರಿಗ್ 40 ಕಿಲೋಮೀಟರ್ ದೂರ ಇತ್ತದು ಜೀಪುಡು 1.5 ಗಂಟೆ ಪ್ರಯಾಣ ಉಂಡು. ರೋಪ್ ವೇ ಬತ್ತಂಡ 15 ನಿಮಿಷಡು ಮುಟ್ಟುಲಿ. ತಿರ್ಗಾಟ ದಕ್ಲಿಗೆ ಒಂದು ಅನುಕೂಲ ಆಂಡಲ ಮಾರ್ಗದ ಅವಲವಲು ಉಪ್ಪುನ ಅಂಗಡಿ ದಕ್ಲಿಗೆ ಹೋಟೆಲ್ ರೆಸಾರ್ಟ್ ದಕ್ಲಿಗೆ ಭಾರಿ ನಷ್ಟ. ಅವು ಮುಚ್ಚಿನ ಪೋಡಿಗೆ ಎದುರಾತದ. ರೋಪ್ವೇ ಪರಿಸರಗಳ ಮಾರಕ ಪಿಲ್ಲರ್ ಪಾಡಿಯರೆ ಸಾರಗಟ್ಲೆ ಮರ ಕಟ್ಪುಡಾಪುಡು. ಕೊಡಚಾದ್ರಿಡು ಕಟ್ಟುನಲು ಆನಗ ಅಲ್ಪದ ಜೀವರ ಆಶ್ರಯಗಳ ಕಷ್ಟ. ಬೊಡ್ಚಂದಿನ ಮಾತ ನಡಪುನ ಸಾಧ್ಯತೆ ಉಂಡು ಪರಿಸರ ಪ್ರಿಯರು ಪನ್ಪೆರು. ಅಮಿತಾಬ್ ಬಚ್ಚನ್ ಸೋನಿ ಟಿವಿ ಚಾನೆಲ್ ನಡಪಾದ ಕೊರ್ಪುನ ಕೌನ್ ಬನೇಗ ಕರೋಡ್ಪತಿ ಕಾರ್ಯಕ್ರಮಟು ಒಡಿಪುದ ವಿದ್ಯಾರ್ಥಿ ಅನುಮಯ 5 ಲಕ್ಷ ರೂಪಾಯಿ ಇನಾಮು ಗೆಂದದೇರ. 1 ಕೋಟಿ ರೂಪಾಯಿ ಇನಾಮದ ಅಕೇರಿದ ಪ್ರಶ್ನೆಗೆ ಉತ್ತರ ಕೊರಂದೆ ಪಂತೊಡ್ದು ಪಿದೈ ಬೈದೆರ.
ಸೋನಿ ಟಿವಿ ಚಾನೆಲ್ ಅಮಿತಾಬ್ ಬಚ್ಚನ್ ನಡಪಾದ ಕೊರ್ಪುನ ಕೌನ್ ಬನೇಗಾ ಕರೋಡ್ಪತಿ ಕಾರ್ಯಕ್ರಮ ಟೂ ಪಾಲ್ದೆತೊನ್ನ ಒಡಿಪುದ ವಿದ್ಯೋದಯ ಪಬ್ಲಿಕ್ ಸ್ಕೂಲ್ದ ವಿದ್ಯಾರ್ಥಿ ಅನುಮಯ 5 ಲಕ್ಷ ರೂಪಾಯಿ ಇನಾಮ ಗೆಂದದು ಅಕೇರಿದ 1 ಕೋಟಿ ರೂಪಾಯಿ ಇನಾಮದ ಪ್ರಶ್ನೆಗೆ ಉತ್ತರ ಕೊರಿಯರ ಸಾಧ್ಯ ಅವಂದೆ ಪಂತೊಡ್ದು ಪಿರಬೈದೆರ ಡಿಸೆಂಬರ್ 14-17 ಮುಟ್ಟ ಪ್ರಸಾರ ಆಪುನ ಕೆಬಿಸಿ ಸ್ಟೂಡೆಂಟ್ಸ್ ವೀಕ್ ಸರಣಿ ಕಾರ್ಯಕ್ರಮ ಟು ಪಾಲ್ದೆತ್ತೊನ್ನ ಅನುಮಯಗ್ ಪಂತದ ನಿಯಮದಂಚ ಆಜಿ ವರ್ಷದ ಬೊಕ್ಕ 5 ಲಕ್ಷ ರೂಪಾಯಿ ಬೊಕ್ಕ ಬಡ್ಡಿದ ಕಾಸು ಬರ್ಪುಂಡು ಐತ ಒಟ್ಟುಗೂ 5 ಲಕ್ಷ ರೂಪಾಯಿದ ಸ್ಕಾಲರ್ಶಿಪ್ ತಿಕ್ಕದಂಡ ಅನುಮಯಗ್ ಕಾರ್ಲೆನ ಬಗೆಟ್ ಎಡೇನ ಗೇನೈತದು ಅಮಿತಾಬ್ ಬಚ್ಚನ್ ಕಾರ್ಲೆನ ಬಗೆಟ್ ಕೇನ್ನ ಪ್ರಶ್ನೆಲೆಗ್ ಪಟಪಟ ಉತ್ತರ ಕೊರ್ದು ಸರ್ವರಿಗ್ಲ ಆಶ್ಚರ್ಯ ಮೂಡಾದಿರ ಲೋಕದ ಬಾರಿ ಬೆಲತ ಕಾರ್ಲೆನ ಪುದರ್ ವಿಶೇಷತೆ ಬಗೆಟ್ ತೆರಿಪಾಯಿನ ಅನುಮಯಗ್ ಕಾರ್ ತಯಾರು ಮಲ್ಪುನ ಕಂಪನಿ ಸುರು ಮಲ್ಪುನ ಇಚ್ಛೆ ಉಂಡುಗೆ ಇತ್ತೆ ಕೊಡೋರೈನಿತ ಮಲಸುದ್ದಿರು ರೈತರಿಗೂ ಉಮೇದು ಕೊರಿಯರೆ ನಮ್ಮ ಕುಡ್ಲದ ಹೊಸ ಕಾರ್ಯಕ್ರಮ ಕೃಷಿ ಋಷಿ ಉದಿಪನ ಕೃಷಿ ಋಷಿ ಕಾರ್ಯಕ್ರಮದ ವಿಡಿಯೋ ಬಿಡುಗಡೆ ಅತ್ತಾವರಡು ಸರ್ಕಾರಿ ಜಾಗಿಗ ಖಾಸಗಿ ಮಲ್ತದ ಉಲಾಯಿಪಾಡುನ ಕುತಂತ್ರ ಕುಡ್ಲಾ ಸಹಾಯಕ ಕಮಿಷನರ್ ಭೇಟಿ ಖಾಸಗಿ ಗ್ಯಾರೇಜ್ ದೆಪ್ಪಾಯರ ಸೂಚನೆ ತುಳುನಾಡಿಡೆ ಪುದರ್ಪೋಯಿ ಕೊಕ್ಕಡ ಕೋರಿ ಜಾತ್ರೆ ಶ್ರೀ ವೈದ್ಯನಾಥೇಶ್ವರ ದೇವಲ್ಯದ ಕಂಡೊಗು ಪೂಕರೆ ಬಂಡಾರಿ ಮಜಲಡು ದೇವಿರ್ನ ಕಟ್ಟೆ ಪೂಜೆ ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಇತೇ ಪೊರ್ತುಗೂ ನಮ್ಮ ಕುಡ್ಲ ತುಳುವಾರ್ತೆಲು ಸೊಲ್ಮೆಲು